ಕಲಕ್ ಜಪ್ಪರವಲ್ಲರು ನಿಕಲ್ನ ಕೈತಾಟಿದ ಮಲ್ಲ ಸೊರತ ಒಟ್ಟುಗು ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್.
ತೀರ್ಪು ಕೆನ್ವೆ ನಿಕಲ್ನ ತೀರ್ಪು ಇತ್ತನಂದರ ಕೊರಲಿ ಇಜಿನಂದಣ್ಣ ತೀರ್ಪು ಗರಡೆ ಕೆನ್ವೆ ಖುಷಿ ಆತನಂದಣ್ಣ ಒಂಜಿ ತಾಟಿ ಬರೋಲಿ ಶಬರಿಮಲೆ ತಪ್ಪೊರ್ಲು ವಿಶೇಷವಾದ ಪಳ್ಳಿಕಟ್ಟು ಶಬರಿಮಲೆಗೆ ಬದಪ್ಪರೆ ಹರಿವರಾಸನ ಪರಬ ಅತ್ತಂದಣ್ಣ ತಿರುವಾಭರಣ ಬರ್ಪಿನಂಚಿತ್ತಿನ ಪೊರ್ತುಡು ಗಿರಿರಾಪಿನಂಚಿತ್ತಿನ ಸುತ್ತುಪಾಡಿನ ಪೊರ್ಲು ಬಾರಿ ಪೊರ್ಲುಡು ಮಲ್ತೇರೆ ತೀರ್ಪು ಕೆನ್ವೆ ಸುರುಟ್ಟು ಗುರುವಣ್ಣರ್ದೆ ಅನ್ಕೆನ್ವೆ ಈ ಪಿಲಿ ನಲಿಕೆ ಬರ್ಪಿನ ಒಂದು ಥರ ಪರ್ಬ ಒಂದು ಆ್ಯಕ್ಚುಲಿ ಮಾತಾಡಿಟ್ಟು ವರ್ಷ ಏನೆಲೆ ಕೊಡು ಪಿಲಿ ನಲಿಕೆಲ್ಲ ಎಡ್ಡ ಒಂದುಂಡು ಐತೊಟ್ಟಿಗೆ ಕುಡ್ಲದ ದಸರಲ್ಲ ಆತೆ ಪೊರ್ಲು ಬರೋಂದುಂಡು ಪರ್ಟಿಕ್ಯುಲರ್ ಈ ಟೀಮ್ದ ಬಗ್ಗೆ ಪಾತೇರುಡಂಡ ಎಂಟ್ರಿ ಆ ಜಂಡೆ ಬೀಜ ಒಂದು ಬತ್ತಿನ ಪೊರ್ಲೆವು ಬೊಕ ಏನೆಲ್ಲ ಎಕ್ಕೋಡು ಒಂದೇಟ ಹೈಯೆಸ್ಟ್ ಪೋನು ಪ್ಲಸ್ ಪಾಯಿಂಟ್ ಇಸ್ ಅ ಕೋಆರ್ಡಿನೇಷನ್ ಪಕ್ಕ ವೆರಿ ಕೋಆರ್ಡಿನೇಟೆಡ್ ಟೀಮ್ ಒಂಜಿ ಟೈಮ್ ಪಿಲಿ ಕುಲ್ಬಣ್ಣ ಒಟ್ಟಿಗೆ ನಲ್ಪುನ ಅಂದಿತ್ತಂಡು ಒಂದು ಪಕ್ಕ ಕೋಆರ್ಡಿನೇಷನ್ ವೆರಿ ವೆಲ್ ಕೊರಿಯೋಗ್ರಾಫ್ಡ್ ತರುಣ ಏದ ಕೊರಿಯೋಗ್ರಾಫರ್ ಆ್ಯಕ್ಚುಲಿ ಒಂದೆಟ್ಟು ಈ ಮೂಲ ಇಜ್ಜಿಡಲ್ಲ ತೋಜು ನಲ್ಪ ತರುಣೆ ತೋಜೊಂದು ಪಣ ಕೊರಿಯೋಗ್ರಫಿ ಇಸ್ ದ ಹೈಲೈಟ್ ಎಂದ ಬೊಕ್ಕ ಎದುರು ಬರ್ತದೆ ಕುಡೋರಿ ಪಿಲಿ ನಲ್ದೊಂತೇರ ಕಾರು ತರೆಡ್ದು ಮಿತ್ತ ಹಾಕೋನ ಆ ತಾಳೋಡು ಬಂಗೊಂಡು ಅವು ಏರು ಮಲ್ತೀನಿ ಫ್ಯಾಂಟಾಸ್ಟಿಕ್ ಜಾಬ್ ಅಂಚನೆ ಮೊಕಲ್ಲ ಬ್ಯಾಂಡ್ ದಾಕುಲ್ಲ ಸಿಲೆಕ್ಷನ್ ಆಫ್ ಸಾಂಗ್ಸ್ ಆ್ಯಕ್ಚುಲಿ ಡುಮ್ ಡೋಲ್ ಪಕ್ಕ ಈ ತಾಳಗು ಪಕ್ಕ ಸೂಟ್ ಅವಂತುಂಡು ಒಂಜಿ ಎನ್ನ ಸಾಂಗ್ಗೆ ಐ ಥಿಂಕ್ 5-8 ಆಯ್ತು ಜಂಪೆ ತಾಳ ಐತೆ ತೋಜುಂಡು ಅವು ತಾಳ ಚೇಂಜ್ ಮಲ್ತದ ರೂಪ ಕಡು ಮಲ್ದೆ ಎತ್ತೀರು ಜೋಗಿದ ಅವಳ ಬಾರಿ ಪೊರ್ಲಾತೇನೆ ಪ್ಲೇ ಮಲ್ತೇನೆ ಬ್ಯಾಂಡ್ ದಾಕಲು ಕಡೆಕ್ ಮೂಲ ಬತ್ತದ ಶಾಸ್ತ್ರ ಒಂದು ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ತೋನಾಗ ಎಲ್ಲೆಲ್ಲ ಡೀಟೇಲ್ಸ್ ಮಿತ್ರದ ಗಿಡಿ ಪಾರ್ನ ಅವಾರ್ಡ್ ಪರ್ಫೆಕ್ಷನ್ ವಾಸ್ ದ ಅಲ್ಟಿಮೇಟ್ ಕಡೆಕ್ ನಮ್ಮ ಎಲ್ಲಿಯ ಜವನಿ 180 ಸ್ಪ್ಲಿಟ್ ಮಲ್ತೆ ಅವ್ಲು ಇಟ್ ವಾಸ್ ವೆರಿ ಪರ್ಫೆಕ್ಟ್ ಜವನಿ ಅತ್ತೆಗೆ ಗುರುವಣ್ಣ ಜವಂದಿ ಆಪಿನ ಎಲ್ಲಿಯ ಬಾಲೆ ಪೊಣ್ಣ ದೇವರೇ ಓಕೆ ಗೊತ್ತಾಯ್ತು ಎ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ ಒಂಜಿ ವರ್ಷ ಹೋನ ಖುಷಿ ಆಪಿನಿ ಪ್ರತಿ ವರ್ಷ ನಮ್ಮ ಪಿಲಿಕುಲು ಐ ಥಿಂಕ್ ಪರ್ಫೆಕ್ಟ್ ಒಂದಲ್ಲ ದಿಸ್ ಇಸ್ ಒನ್ ಆಫ್ ದ ಪರ್ಫೆಕ್ಟ್ ಆಕ್ಟ್ ಐ ಹ್ಯಾವ್ ಸೀನ್ ವೆರಿ ಗುಡ್ ಸಲ್ಮೇಲೆ ಮಿಥುನ್ ರಾಯ್ಕೋಡ್ ಪಿಲಿನಲಿಕೆ SL ಎನ್ಮಗ್ ಮುಳಿಯುತ್ತಲು ಫ್ರೆಂಡ್ಸ್ ಸರ್ಕಲ್ ದಕ್ಕಲು ಮಸ್ತ್ ಮೆರಗನ್ ಜಾಸ್ತಿ ಮಲ್ತೇರಿ ಬಹುಶಃ ಎಡ್ಡ ಪರ್ಫಾರ್ಮೆನ್ಸ್ ಇನಿತ ಎಕಡೆ ಸೋಮೇಶ್ವರ್ ದಕ್ಕಲು ಎಡ್ಡೆ ಮಲ್ತಿತ್ತೇರ್ ನಾಣ ಸೋಮೇಶ್ವರ್ ದಕ್ಕಲ್ ನಾತೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮುಳಿಯುತ್ತಲು ಫ್ರೆಂಡ್ಸ್ ಸರ್ಕಲ್ ದಕ್ಕಲ್ಲ ಮಲ್ದೆ ಎಂಟ್ರಿ ಬಾರಿ ಪೊರ್ಲಿತ್ತಂಡು ಜಂಡೆ ಮಾತ ಬೀಜವನ ಬಾರಿ ಪೊರ್ಲಾದಿತ್ತಂಡು ಪದ್ಯದ ಸಿಲೆಕ್ಷನ್ ಪದ್ಯದ ಬ್ಯಾಂಡ್ ದಕ್ಕಲು ಸ್ಯಾಕ್ಸಫೋಂಡು ಗುರುವಣ್ಣ ಸ್ಯಾಕ್ಸಫೋಂಡು ರಡ್ಡು ಎನ್ನ ಮೆಗ್ದಿನ ಕುಲುಲ್ಲೇರು ಸೊ ಅಕ್ಲೆಗೆ ಜೋರಾಯನ ಚಪ್ಪಾಳೆ ರಡ್ಡು ಜನತ ಪೌಲ ಬಾರಿ ಪೊರ್ಲಾತಂಡು 3 ಜನತಲ ಎಡ್ಡಾತಂಡು 4 ಜನತಲ ಎಡ್ಡಾತಂಡು 5 ಜನತಲ ಎಡ್ಡಾತಂಡು 15 ಜನ ಒಟ್ಟಿಗೆ ಸೇರ್ದು ನಲಿಪುನಲ ಬಾರಿ ಪೊರ್ಲುದ ಕೋಆರ್ಡಿನೇಷನ್ ಆತಂಡು ಮುಡಿನು ಬಾರಿ ಪೊರ್ಲುಡೆ ಹಾಕದೇರು ಮುಡಿನು ವಿಶೇಷವಾದ ತುಳುನಾಡ್ದ ಆ ಜಂಡೆನ ಬೀಜ ಒಂದು ತುಳುನಾಡ್ದ ಲಾಂಛನನ ಬೀಜ ಒಂದು ಆ ಶಬರಿಮಲೆ ಅಯ್ಯಪ್ಪನ ಆ 18 ಪಡಿಲ್ಲ ಆ ದೇವೇರ್ನ ಆ ಬಂಗಾರನ ಕಾಪು ನಂಚಿನ ಗರುಡಲ್ಲ ಬಾರಿ ಪೊರ್ಲುಡೆ ತೊಜಿಪಾದೇರು ಇಡೀ ತಂಡದ ಕೋಆರ್ಡಿನೇಷನ್ ಬಾರಿ ಪೊರ್ಲಾತಂಡು ವಿಶೇಷವಾದ ಒಂಜಿ 5 ನಿಮಿಷನಾಗ ಹೊರಕ್ಕೆ ದೆರ್ತದು ಒಂಜಿ ಮಿತ್ತು ದೆರ್ತೇರಿ ಕಸರತ್ ಮಲ್ತದು ಮಿರ್ತು ಹೊರ ದೆತ್ತೇರು ಪವರ್ ಲಿಫ್ಟಿಂಗ್ ಹಿಡ್ದು ಎತ್ತಿಲ್ಲ ಲೆಕ್ಕ ಒಂಜಿ ಬಾಲೆನಿ ಅವು ಬಾರಿ ಪೊರ್ಲುದ ಒಂಜಿ ಗೊಬ್ಬ ಆದಿತ್ತುಂಡು ಪಿಲಿನಲಿಕೆ SL ಎನ್ಮಗ್ ಬತ್ತದ ನಿಕೋಲು ಎಂಕಲ್ನ ಈ ವೇದಿಕೆಗೆ ಹೆಚ್ಚಿನ ಮೆರಗಿನ ಕನ್ಯಾರು ಕಲಾಭಿಮಾನಿಗಳ ಮಾತೆರಲ ಪರವಾದ ಜೋರಾದ ತಾಟಿ ಬೊಟ್ಟು ದಕ್ಲೆ ಒಂಜಿ ಅಭಿನಂದನೆ ಸಲ್ಲಿಸ ಸಲ್ಮೇಲೆ ವೆಂಕಟೇಶ್ ಭಟ್ರು ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್
ಬಾರಿ ಸೋಕುದ ತಂಡ ಪಂಡ್ರೆಗೆ ಅನುಭವಕ್ಕೆ ಇರುವೇರು ಎನ್ನ ಮಿತ್ರರನ್ನಕುಲ್ಲ ಪಂಡೇರು ಬಾರಿ ಪೊರ್ಲುದ ಒಂಜಿ ತಂಡ ಪಂಡದು ಬನ್ನಗನೆ ಮೆರವಣಿಗೆಡು ಜಂಡ ಬೀಜ ಒಂದು ದಂಡಿಗೇಡು ಬರೊಂದು ಬಾರಿ ಕ್ರಮೋಟು 2 ಗ್ಯಾಸ್ ಲೈಟ್ ದುಂಬುದ ಸಾಂಪ್ರದಾಯಿಕತೆಯನ್ನು ಪತೊಂದು ಭಾರತನ ಪತೊಂದು ಬೈದಿನ ಒಂಜಿ ಪೊಸತ್ತ ಟೀಮ್ ಸುರುತ್ತ ಟೀಮ್ ಎಂದು ಪಂಡ್ರಬೇಕು ಈ ವೇದಿಕೆಡು ಬಾರಿ ಪೊರ್ಲುದ ಒಂಜಿ ಒಂದು ಧರಣಿ ಮಂಡಲ ಬಾರಿ ವಿಭಿನ್ನ ರೀತಿಯ ಧರಣಿ ಮಂಡಲ ಮಲ್ದಾರೆ ವಿಭಿನ್ನ ರೀತಿ ಬಂಡ ಸೂಪರ್ ಆತಂಡ ಧರಣಿ ಮಂಡಲ ಸೂಪರ್ ಮರಿಪಿಲಿ ಬೆರಿತ ಮಿತ್ತು ಪರಪೊಂದು ಪೋಪಿನ ಬಾರಿ ಪೊರ್ಲಿತ್ತುಂಡು ಬಾರಿ ಸೋಕುದ ಒಂಜಿ ಸೀನವು ಪೌಲ ಕುಣಿತ ಯಾನ್ ನಿಕುಲ್ ನಲ್ತೊಂದು ಉಪ್ಪುನಗನೆ ಸಾರಡ ಪಂಡೆ ತೂಲೆ ಅವಳು ಡೋಲ್ದ ಸೌದು ತೂಲೆ ಮುಗಲ್ನ ಕಾರ್ದ ಒಂದು ದೀಪಿನ ಇಂದು ತೂಲೆಂದು ಆ ಡೋಲ್ನ ತಾಸೆ ಆಕುಲ್ನ ಬಾರಿ ಸೂಪರ್ ಆದಿತ್ತೇರು ಆ ಆಯ್ಕದಕ್ಕ ನಿಕುಲ್ ಆಯ್ಕ ಕಾರ್ನ ಪೆಜ್ಜೆಲ್ಲ ಪಾಡೊಂದಿತ್ತಾರೆ ಪಿಲಿತ ನಡೆ ಪೆಜ್ಜೆ ಎಂಚ ಅಂತ ಪಣದು ಲಾಯ್ಕಡು ತೋಜಾದ ಕೊರಿಯರು ಎಂಕ್ಲೆಗೆ ಮಾತೆರೆಗ್ಲ ತಾಸೆದಾಕುಲ್ ಲಜ್ಜನೆ ಏತು ಪೌಲ ಉಂಡು ಎಂಚ ಮಲ್ಪೋಡು ಡೋಲು ಎಂಚ ಒಟ್ಟೋಡು ಅವು ಪೂರ ಪೊರ್ಲುಡು ಕ್ರಮೋಟು ಎಂಕ್ಲೆ ತೋಜಾದ ಕೊರಿಯರು 3 ಜನ 4 ಜನ 5 ಜನ 6 ಜನ ಒಟ್ಟಿಗೆ ನಲ್ಪುಣ ಇಡೀ ಸ್ಟೇಜಿನ ಒಂಜಿ ಇವರ ಪೂರ ಕವರ್ ಮಲ್ತದ್ದು ಬಾರಿ ಪೊರ್ಲುಡು ಎಂಕ್ಲೆಗೆ ಪೂರಾ ಪಿಲಿಕುಲ್ಲ ನಲ್ತದ್ದು ತೋಜಾಯರು ಇಡೀ ಸ್ಟೇಜಿನ ಕವರ್ ಮಲ್ತದ್ದು ತಾಸೆಡೋ ಸೂಪರ್ ಸೆಕ್ಸಫೋನ್ ಸೂಪರ್ ಕ್ಲಾರಿನೆಟ್ ಸೂಪರ್ ಪದಕುಲು ಪೂರ ಹಿಟ್ ಆತಂಡು ಯಾನ್ ಪನ್ನಡೊಂದು ಮಲ್ಲ ಗುರುಕುಳೆ ಪಂತೀರಿ ಎಂಕಲ್ನ ಚೇಳು ಬಗ್ಗದ ಒಂಜಿ ಹರಿಮಾನೋಡು ದೆಪ್ಪುಣ ಬಾರಿ ಲಾಗಿತ್ತಂಡು ಬಾಲೆ ಮುಕ್ತಾಯ ಬಾರಿ ಸೋಕದ ಒಂಜಿ ಮುಕ್ತಾಯ ಒಂಜಿ ಭಕ್ತಿದ ಪರಕಾಷ್ಠೆಗೆ ಲೆತಂಬೋಪಿನಂಚಿನ ಒಂಜಿ ಈ ವೇದಿಕೆಡ್ ಎಂಕಲೆಗ್ ಕಡೆ ಕಡೆ ಕಾನಗ ಒಂಜಿ ಬಾರಿ ಒಂಜಿ ನೆಕ್ ಒಂಜಿ ಕಲೆ ಬರ್ಪಿನಂಚಿನ ಒಂಜಿ ಉಂದೆನ್ ಕೊರಿಯಾರು ಬಾರಿ ಸೋಕ ಆತಂಡು ಯಾನ್ ಕುಡವರ ಪನ್ ಪಿನಿ ಬಂಡ ಈ ತಂಡ ಮಿಥುನ್ ರೈ ಪನ್ಲೆಕ್ಕನೆ ಒಂಜಿ ಎಡ್ಡೆ ತಂಡ ಅಂತ ಪಂಡ್ರೆಗೆ ಬಯಕುವೆ ಸೊಲ್ಮೇಲು ತೆಕ್ಕೆ ಬೇಜವರು ಬಾರಿ ಪೊರ್ಲುದ ಪಿಲಿನಲಿಕೆ ಅಕ್ಲೆ ಪ್ರತ್ಯೇಕವಾದ ಪನೊಡುಂದು ಉಚ್ಚಿ ಆ ಸ್ಪೀಡ್ ಗುಂಡತೆ ನಲಿಪ್ಪಂದಿನಗುಲ ನಲಿಪೋಡು ದೇಪಂಡ ಆ ತಾಸದಾಕಲ್ನ ಆ ಸ್ಪೀಡಿಗೆ ಸರಿಯಾದ ಮೊಗಲು ಬಾರಿ ಪೊರ್ಲುಡು ನಲ್ತೊಂಪೋತೀರು ಧರಣಿ ಮಂಡಲ ಅವಡು ಟೊಪ್ಪಿ ಮಂಡೆ ವಿಶೇಷವಾದ ರಂಗ್ ಆ ರಂಗು ಉಂಡದೆ ಅದ್ಭುತವಾಯಿನಂಚಿದ ರಂಗ್ ನನ್ನ ಪಿರಮಿಡ್ದ ಮಿತ್ತು ಗೊಬ್ಬುನಂಚಿತ್ತಿನ ಬೊಕ್ಕ ಪೌಲ ಬಾರಿ ಪೊರ್ಲುದ ಪೌಲ ಯಾನೆ ಕಡೆ ಗುರು ಸರ್ ಪಂಡೇರು ಆ ಒಂಜಿ ಹುಡುಗನ ಪೌಲ ತರೆಡ್ದಲ ಮಿತ್ತು ಪೋಂದುತ್ತರು ಆ ಹೆಜ್ಜೆ ಅವು ಎತ್ತ ಅಂತ ಅಭ್ಯಾಸತ್ರ ಮಾತ್ರ ಸಾಧ್ಯ ಆಪುಂಡು ಬ್ಲ್ಯಾಕ್ ಟೈಗರ್ದ ಕಸರತ್ತು ಪಂಡ್ರೆ ಅವು ಅದ್ಭುತವಾದ ಚಿಂತನ ಪ್ರಕ್ರಿಯೆ ಒಂಜಿ ಬೊಕ್ಕ ಮುಡಿ ಹಾಕಿದೇರಿ ಪೊರ್ಲುಡು ಹಾಕಿದೇರಿ ಅಯ್ಯಪ್ಪ ಸ್ವಾಮಿನ ಕಡೇಕ್ ಕನತಿನ ಚಿಂತನ ಇಡೀ ಲೋಕಗೂ ಒಂಜಿ ಮಲ್ಲ ಒಂಜಿ ಅಯ್ಯಪ್ಪ ಸ್ವಾಮಿನ ಓರುಡು ತೋಜಾದ ಲೆಕ್ಕ ಆತನು ವಿಶೇಷವಾದ ನಮ್ಮ ತಾಸೆ ಡೋಲು ಬೊಕ್ಕ 2 ಜನ ಸೆಕ್ಸಫೋನ್ 2 ಪೊಂಜೋಕುಲು ರಿಯಲಿ ಗ್ರೇಟ್ ಮೆಕ್ಯಾನಿಕಲ್ ನಿಜವಾದ ಒಳ್ಳೆದು ಯಾಕಡೆ ಒಂಜಿ ಪೊಂಡು ಬತ್ತು ಹೋಗ್ತೇನೆ ಅದರ ಬದಲಿಗೆ ನೀವು 2 ಜನ ಬೈತಾರೆ ಅದ್ಭುತವಾದ ಚಿಂತನ ಒಂಜಿ ನಲಿಕೆಯನ್ನು ಮುಲ್ಪತ್ತುಯ್ಯ ಮಾತೆರಲು ಸೊಲ್ಮೇರು ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.